Yo, Bharat Poojary Pand. DXK. Ha, we BIRWA'Z. Yang panpun ini yang kennina bed lab cam undeng bodayna unde tadu kaasite settena jeevana kotha undijji duty nada baguluna saddagu mutuji duma pana made pana yerega kiri paldu buruna oke set na line enabage pandana itte panpegele yang kennina kelom mitu konpe pan akul mitu boper mitu boy bakakol namam buldu paduver akul mitu bor namam full use mal per namana badodu akul banjinil ke telper fem te kinaklen mitu kon per ijana ninna talent ku mul beleji kellana mul bola rittena tulu film mittena original producer ijana yang panpun ini yang kennina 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 ನಮ್ಮ ಸಮಾಜದ ತೂಪ ಒಂಜಿ ವಿಷಯ ತೂನ ಗಾಪುನ್ ಫುಲ್ಲು ಅಸಹ್ಯ ಬೆನ್ಪಿನ್ ನಾಯೆ ಬೆನ್ನೊಂದಿಪ್ಪೆ ತಿರ್ಗು ನಾಯೆ ಧರ್ಮ ತಿಂಪೆ ಬಡವೇರು ಬತ್ತಂಡ ದೊಂಕರ ಸೈ ಕಾಸಿಂತಿ ನಾಯಿಗ ಫುಲ್ಲು ಜೈ ಜೈ ಏರ್ ನನ್ನ ಕಾಸ್ ಏರೆಗ ಲಾಸ್ ತೂ ಏರ ಮಾತ್ರ ಫುಲ್ಲು ಪಾಶ್ ಮಂಡೆ ಕಾಸನ್ ದೊನ್ಶ ಕೊರ್ಪೆ ಪೇಪರ್ ಫುಲ್ಲು ಪಬ್ಲಿಷ್ ಮಲ್ಪೇರ್ ಏರ್ ನನ್ನ ಕಾಸಿಡ್ ದಿನ ದೆಪ್ಪೆ ದಾದನ ಮಲ್ತು ಪುದರ್ ಕಣ್ಪೆ ಸರಿತ್ ನಕಲು ನಟ್ಟರ ಪೋಪೆ ಸರ್ದಾರ್ ನಕಲು ಬೆನರ ಪೋಪೆ ಸರ್ಕಾರ ಕಣ್ಪುಡು ಪತ್ತಿರುವ ರೂಲ್ಸ್ ಟಾಯ್ಲೆಟ್ ಪೋಂಡ ಅವ್ಲ್ಗಳು ಫೀಸ್ ಜಾತಿ ಭೇದ ಮಲ್ಪುರ್ಚಿ ಪನ್ಪೇರ್ ಸಿಸಿ ಕೊಡ್ದು ಬೇತೆ ಮಲ್ಪೇರ್ ಕಾರ್ಡ್ ದಿನಾಯಿಗ್ BPL ಕಾರ್ಡ್ ಬೆನ್ನಿ ದಿನಾಯಿಗ್ APL ಕಾರ್ಡ್ ನಮ್ಮ ಸರ್ಕಾರದ ಒಂದೇ ಅವಸ್ಥೆ ಏಪ ಸರಿಯಾವು ಈ ವ್ಯವಸ್ಥೆ ಇತ್ತೆ ದಿವಸ ಅಂತೂ ಅಬ್ಬಬ್ಬಾ ಪಾಡ್ವೇರ್ ಎಡಿಡಾಸ್ ನೈಕೆಡ್ ಶರ್ಟ್ ಉಳೆದ ಚಡ್ಡಿ ಫುಲ್ ಪರ್ ಕಾರ್ಡ್ ಒಳ್ಳೆನ ಎದುರು ಜೆಂಟಲ್ ಮ್ಯಾನ್ ಫ್ರೆಂಡ್ಸ್ನ ಎದುರು ಐರನ್ ಮ್ಯಾನ್ ಬೈಕ್ಡ್ ಪೋಂಡ ಸೂಪರ್ ಮ್ಯಾನ್ ಮಂಡದರಿಂದ ಮೆಂಟಲ್ ಮ್ಯಾನ್ ಪೊಂಡ್ಲನ ಬಗ್ಗೆ ಪಾತರ ಮನಸ್ಸಿನ ಸದ್ಯೋಗ ಒಬ್ಬುದ್ ಬೇತೆ ಟಾಪಿಕ್ ಇಜ್ಜಿ ನೆಕ್ಲಿಗೆ BF ನಗ ಬೋರ್ಡ್ ಮೇಲ್ ಬೆಸ್ಟಿ BF ಗು ಬೋರ್ಡ್ ಮೂಲ್ #justice ಇಂಬಲ್ದು ಬಲ್ನಾದಿ ಪುನ ಐನಟು ಗಕ್ಕಿಸ್ ಕಾಸಿತ್ತನ ಮಾತ್ರ ಮೇಜಿನಲಿಗೆ ವೇಶ್ವಿಸ್ ಒಂದು ವಿಷಯ ಪನ್ಪುನ ಎಂಕಗತ್ತೆ ಜಾನೆ 12 ದಾಲ ತಪ್ಪಿಜ್ಜಿ ಬೈಟ್ಟು ಪಾಡ್ವೇರ್ ಕಿಟ್ಟಿಎಂ ಲವರ್ ಬರಿಟ್ಟು ಪಾಡ್ವೇರ್ ಕ್ರಶ್ನೆ ಬೀಬರ್ ಮೊಗಲ ನಡುಪುನು ಒಟ್ಟೆ ಸ್ಕೂಟರ್ ಅಲ್ಲಪ್ಪೆ ಸ್ಕೂಲ್ ದ ಟೀಚರ್ ಇಲ್ಲಡು ಉಂಪುನು ಗಂಜಿ ಉಪ್ಪಡು ಪಿದೆ ಈ ಬೋರ್ಡು ಪಿಜ್ಜಾ ಬರ್ಗರ್ ಮೊಕಲ್ನ ಈ ಹಲ್ಕಟ್ಟು ಬೇರಡ ಆಣುಲು ಆಯರ್ ಫುಲ್ಲು ಬರ್ಬದ್ yang panpun ini yang kennina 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 ini yang kennina